ಹಾಯ್ ಮತ್ತರಿಗ್ಲಾ ಹಾಯ್ ಪಂದು ಇನ್ನಿತ ವಿಡಿಯೋ ನಾನು ಸ್ಟಾರ್ಟ್ ಮಲ್ತೊಂದುಲ್ಲೆ. ಅಂಚನೆ ಎನ್ನ ಚಾನಲ್ ನಿಗುಲು ಫಸ್ಟ್ ಟೈಮ್ ತೂಪಿನಿಂದಾಂಡ ಸಬ್ಸ್ಕ್ರೈಬ್ ಮಲ್ಜಂಡ ಸಬ್ಸ್ಕ್ರೈಬ್ ಲ ಮಲ್ಪುಲೆ, ಒಂಜಿ ಲೈಕ್ ಲ ಮಲ್ಪುಲೆ, ಕಾಮೆಂಟ್ ಮಲ್ಪುಲೆ, ಶೇರ್ ಮಲ್ಪುಲೆ, ವಿಡಿಯೋ ಕಂಟಿನ್ಯೂ ಸಪೋರ್ಟ್ ಲ ಮಲ್ಪುಲೆ. ಆಯ್ನದ ವಿಡಿಯೋನು ಶೇರ್ ಮಲ್ತೊಂದಿಪ್ಪೆ. ಇನಿ ಯಾನ್ ಮಲ್ಪುನ ರೆಸಿಪಿ ದಾದ ಪಂಡ ಪರ್ಬ ಪೂರ ಮುಗಿನತೆ ಎಡ್ ಬೊಕ ಪರ್ಬದ ಪಾಡ್ಯಗ್ ಒಂಜಿ ಚಿಕನ್ ದ ರೆಸಿಪಿ ಮಲ್ಪುಗ ಪಂದ್ ಒಂದು ರೆಸಿಪಿನಿ ಟ್ರೈ ಮಲ್ತಿನಿ. ಉಂದು ಟ್ರೈ ಮಲ್ತಿನತೆ ದುಂಬುಲ ಮಲ್ತಿತ್ತೆ, ಅಂಚ ಇನಿಲ ಕುಡೋರ ಮಲ್ತಿನಿ. ಮಲ್ತದ ವಿಡಿಯೋ ಎಂಕ್ಲ ಮಸ್ತ್ ಇಷ್ಟ ನಮಕ್ ಎನ್ನ ಮಗೆಲ ಬೋಯ್ದೆ ಆಯಕ್ಲ ಮಸ್ತ್ ಇಷ್ಟ ಅಂಡ ರೆಸಿಪಿ. ಅಂಚ ಒಂದು ರೆಸಿಪಿ ನಿಕಲೊಟ್ಟು ಶೇರ್ ಮಲ್ಪುಗ ಪಂದ್ ರೆಸಿಪಿ ನಾನು ಶೇರ್ ಮಲ್ಪುನು. ರೆಸಿಪಿನಿ ಕಂಟಿನ್ಯೂ ತೂದು ಅಂಚನೆ ಸಪೋರ್ಟ್ ಮಲ್ಪುಲೆ, ಆಯ್ನದ್ ಶೇರ್ಲ ಮಲ್ಪುಲೆ ಪಂದ್ ಇಂತ ವಿಡಿಯೋ ನಾನು ಸ್ಟಾರ್ಟ್ ಮಲ್ತೊಂದುಲ್ಲೆ. ಎಂಚ ಮಲ್ಪುನು ಪಂದ್ ತುಕ. ಯಾನೊಂಜಿ 3/4 ಕೆ ಜಿದಾತ್ ಚಿಕನ್ ಗೆತೊಂದೆ ವಿತ್ ಬೋನು. ಉಂದು ಬೋನ್ಲೆಸ್ಲ ಮಲ್ಪರೆ ಎಡ್ಡೆ ಆಪುಂಡು, ಆಂಡ ಬೋನ್ದ ಇತ್ತನ ಮಸ್ತ್ ಶೋಕ್ ಆಪಿನ ಎಂಕ್ ಟೇಸ್ಟ್. ಚೆನ್ನ ವಿತ್ ಬೋನ್ ಗೆತೊಂದಿನಿ. ಬೊಕ ಒಂಜಿ ರಡ್ಡ್ ಶಿಮ್ಲಾ ಮಿರ್ಚಿ ಗೆತೊಂದೆ, ಬೊಕ ಒಂತೆ ಕಾಯಿ ಮುಂಚಿ, ಒಂತೆ ಒಂಜಿ ನೀರುಳ್ಳಿ ಇಂಚ ಕಟ್ ಮಲ್ತ್ ಗೆತೊಂದೆ, ಅಂಚನೆ ಒಂತೆ ಲೆಮನ್ ಜ್ಯೂಸ್, ಬೊಕ ಶುಂಠಿ ಬೊಕ ಬೆಳ್ಳುಳ್ಳಿ ಅವೆನ್ನ ಕಟ್ ಮಲ್ತುದು ಗೆತೊಂದೆ. ಗ್ಯಾಸ್ಗ್ ಒಂಜಿ ಬಿಸಲೆ ದೀದ್ ಐಕ್ ಒಂತೆ ಎಣ್ಣೆ ಪಾಡೊಂಡೆ. ಎಣ್ಣೆ ಬೆಚ್ಚ ಆವಡ್, ತುಲೆ ಎಣ್ಣೆ ಬೆಚ್ಚ ಆತ್ಂಡ ಇತ್ತೆ ಬಡಿ ಸೋಪ್ ಪಾಡ್ವೆ. ಒಗ್ಗರಣೆಗ್ ಬಡಿ ಸೋಪ್ ಮಾತ್ರ ಯಾವು, ಬೇತೆ ದಾಲ ಪಾಡೊಡು ಪಂದಿಜ್ಜಿ. ಇತ್ತೆ ಶುಂಠಿ ಬೊಕ ಬೆಳ್ಳುಳ್ಳಿ ಕಟ್ ಮಲ್ತಿದ್ದೆ ಫ್ರೆಶ್ ಆದ್ ಅವೆನ್ ಪಾಡೊಂದುಲ್ಲೆ. ಒಂಚೂರು ಕಲರ್ ಚೇಂಜ್ ಆನ ಮುಟ್ಟ ಫ್ರೈ ಆವಡ್. ತುಲೆ ಕಲರ್ ಚೇಂಜ್ ಆವೊಂದು ಬೈದನ್ನೆತ್ತ ಇತ್ತೆ ನೆಕ್ಕ್ ಯಾನ್ ಚಿಕನ್ ಪಾಡೊಂದುಲ್ಲೆ. ಮಸ್ತ್ ಸೂಪರ್ ಆಪುಂಡು ಟೇಸ್ಟ್ ನೆತ್ತ. ಒರ ಖಂಡಿತ ಟ್ರೈ ಮಲ್ತುದು ತೂಲೆ ನಿಕುಲು. ಐಡ್ ಬೊಕ ಎಂಕ್ ಕಮೆಂಟ್ ಮಲ್ತ್ ಪನ್ಲೆ ಎಂಚ ಆತುಂಡು ಪಂದ್. ಸರಿಟ್ ಮಿಕ್ಸ್ ಮಲ್ತೊಂಡೆ ಒರ. ಇತ್ತೆ ಉಂಡತೆ ಒಂಚೂರು ಚಿಕನ್ ಬೆಚ್ಚ ಒಂದ್ ಬನ್ನಗ ಕಟ್ ಮಲ್ತಿತ್ತಿನ ಕಾಯಿ ಮುಂಚಿ ಪಾಡೊಂದುಲ್ಲೆ ಯಾನ್. ನೆಕ್ ಕೆಂಪು ಮುಂಚಿ ಅತ್ತ ಮುಂಚಿದ ಪೌಡರ್ ದಾಲ ಪಾಡೊಂದಿಜ್ಜಿ. ಬೊಕ ಉಪ್ಪು ಉಂದು ರಡ್ಡೆನ್ ಪಾಡೊಂಡೆ. ಇತ್ತೆ ಒಂಚೂರು ಮಿಕ್ಸ್ ಮಲ್ಪುಗ. ಮಂಜೊಲ್ ಪಾಡೊನ್ಗ, ಮಂಜೊಲ್ ಪಾಡ್ದ್ ಬೊಕ ಮಿಕ್ಸ್ ಮಲ್ಪುವೆನ್. ಉಂದು ರೈಸ್ ದೊಟ್ಟುಗ್ಲ ಮಸ್ತ್ ಶೋಕ್ ಆಪುಂಡು, ಚಪಾತಿ ತಿನ್ರೆಗ್ಲ ಎಡ್ಡೆ ಆಪುಂಡು, ಬೊಕ ಅಡ್ಡೆ ತಿನ್ರೆಗ್ಲ ಲಾಯ್ಕ್ ಆಪುಂಡು. ಉಂದು ಇತ್ತೆ ನೆಕ್ಕ್ ಒಂಚೂರು ಸಿಕೆ ಬನ್ನ ಮುಟ್ಟ ಬಾಯಿ ಮುಚ್ಚಿದ್ ದೀಪೇನ್. ಒಂಜಿ ಸಿಕ್ಕೆ ಬತ್ತಿನಲ್ಲಿ ಒಂಚೂರು ಕುದಿ ಬರೊಂದುಂಡತೆ ಅದು ಒರ ಮಿಕ್ಸ್ ಮಲ್ಪುಗ. ದೀಪಣ್ಣ ನಮಕ್ ನೆಕ್ಕ್ದಲ್ಲ ನಮ ನೀರು ಪಾಡ್ದು ಜತೆ ಚಿಕನ್ದಲ್ಲ ಒಂದು ಅಡಿಪತ್ತರೆ ಬಲ್ಲಿ. ಲೆಮನ್ ಜ್ಯೂಸ್ ಪಾಡೊಂದುಲ್ಲೆ ಯಾನ್. ಲೆಮನ್ ಜ್ಯೂಸ್ ಸ್ಕಿಪ್ ಮಲ್ಪೊಡ್ಚಿ, ಪಾಡ್ಲೆ. ನೆತ್ತ ಬದಲಿಗ್ ಒಂಜಿ ವೇಳೆ ಲಿಂಬೆ ಪುಳಿ ಇಜ್ಜಿಂದಾಂಡಲ ಚೂರು ಪುಳಿತ ನೀರಾಂಡ ಪಾಡ್ಲೆ. ಅವು ಪಂಡ ಇತ್ತೆ ಬೇಯೊಂದಿಪ್ಪನ ಉಂಡತೆ ಪುಳಿತ ಅಂಶ ಒಯ್ತೊಂದು ಮಸ್ತ್ ಎಡ್ಡೆ ಟೇಸ್ಟ್ ಆಪುಂಡು. ಕುಡ ಅಂಚನೆ ಬಾಯಿ ಮುಚ್ಚಿದ್ ಯಾನ್ ಒಂಚೂರು ಪೊರ್ತು ಬೇಯರೆಗ್ ಬುಡ್ಪೆ. ಇತ್ತೆ ತೂಲೆ ಒಂಜಿ 3/4 ಪಸಿ ಬೇಯೊಂದು ಬೈದ್ಂಡ್. ಅದಗ ನೀರುಳ್ಳಿ ಬೊಕ್ಕ ಕ್ಯಾಪ್ಸಿಕಮ್ ಶಿಮ್ಲಾ ಮಿರ್ಚಿ ಉಂಡತೆ ಕಟ್ ಮಲ್ತಿದ್ದೆ ಅವೆನ್ ಪಾಡೊಡು. ಉಂದೆನ್ ಸುರೂಟೆ ಬೊಡ್ಚಿ ಪಾಡ್ನ, ಸುರೂಟೆ ಪಾಡ್ನ ಉಂದು ಬೇಯ್ತ್ ಪೋದಿಪ್ಪುಂಡು. ಬೊಕ ನಮ ಪಾಡ್ದ ಪಂದನೆ ಗೊತ್ತಾಪುಜಿ ಬೇಗ ಬೇಯ್ಪುಂಡು. ಅಂಚ ಅದು ಒಂತೆ ಚಿಕನ್ ಒಂತೆ ಬೇಯ್ತಾಯಿನೆಡ್ ಬೊಕ್ಕ ಉಂದೆನ್ ಪಾಡೊಡು ನಮ. ಪಾಡ್ದ್ ಸರಿ ಮಿಕ್ಸ್ ಮಲ್ತೊಂಡೆ. ಬಾಯಿ ದೀಕನೆಕ್ ಇತ್ತೆ ಉಂದು ಒಂಜಿ 80% ಕುಕ್ ಆವೊಂದು ಬೈದ್ಂಡ್. ಜಾಸ್ತಿ ಬೊಡ್ಚಿ ನಮ ಉಂದೆನ್ ಬೇಯ್ಪಾವುನು. ನನ ನೆಕ್ಕ್ ದಾದ ಪೂರ ಪಾಡೊಂಡ ಅವೆನ್ ಪೂರ ಪಾಡೊನ್ವೆ ಯಾನ್. ಇತ್ತೆ ಧನಿಯಾ ಪೌಡರ್ ಕೊತ್ತಂಬರಿದ ಪೊಡಿ ಮಲ್ದಿನ ಯಾನ್ ಇಲ್ಲಡೆ ಪೊಡಿ ಮಲ್ದಿನ ಒಂದು ಧನಿಯಾ ಪೌಡರ್. ಅಂಚ ಅದು ಮಸ್ತ್ ಹಿಟ್ಟು ಟೈಪ್ ಪೊಡಿ ಇಜ್ಜಿ, ಒಂಚೂರು ಜರಿ ಜರಿ ಉಂಡು. ಅಂಚನೆ ಪೆಪ್ಪರ್ ಪೌಡರ್ 2 ಸ್ಪೂನ್ ದಾತ್ ಪೆಪ್ಪರ್ ಪೌಡರ್ಲ ಪಾಡುವೆ. ಕಾಯಿ ಮುಂಚಿಲ ಪಾಡ್ದೆ, ಪೆಪ್ಪರ್ ಪೌಡರ್ಲ ಪಾಡ್ದೆ. ಉಂದೊಂಚೂರು ಸ್ಪೈಸಿ ಇಪ್ಪುಂಡು, ಪಂಡ ಅಂಚ ಟೇಸ್ಟ್ ಇತ್ತನೇ ಎಡ್ಡೆ ಆಪಿನ ಉಂದು. ಕಮ್ಮಿ ತಿನ್ಪಿನಕುಲು ಚೂರು ಕಮ್ಮಿ ಪಾಡೊನುಲಿ ಅಂಚದಾಲೇಜಿ ಕಾಯಿ ಮುಂಚಿ ಉಲ್ಲ ಕಮ್ಮಿ ಪಾಡೊನುಲಿ. ಅಂಡ ನಮ ಏನ್ ಮಲ್ಪುನಿ ಇತ್ತೆ ಪೆಪ್ಪರ್ ಚಿಕನ್ ಐತೆ ಪಂಡ lemon pepper chicken ಮಲ್ತೊಂದುಲ್ಲೆ. ಅಂಚಾದ್ ಒಂಚೂರು ಖಾರ ಖಾರ ಇಪ್ಪೊಡಾಪುಂಡು. ಇತ್ತೆ last tomato ketchup ಪಾಡುವೆ ಚೂರು, ಅವು ತೀಪೆ ಚೂರು ಪುಳಿ ಟೇಸ್ಟ್ ಪೂರ ಆನಗತೆ ಖಾರ ಟೇಸ್ಟ್ ಸೂಪರ್ ಆಪುಂಡು. ಒಂಜಿ ಆಪ್ಷನಲ್, ನಿಕಲ ಬೋಡಿತ್ತಿನ ಪಾಡೊನೊಲಿ, ಇಷ್ಟ ಉಂಡುಡ ಇಷ್ಟ ಇಜ್ಜಿಡ ಪಾಡನಂದೆಲ ಕುಲ್ಲೊಲಿ. ಅಂಚದಲ್ಲ ಪಾಡೊಡೆ ಪಂದ್ ಎಂಕ್ ಅವು ಚೂರು ಕೆಚಪ್ಲ ಪಾಡಿಯೆಡ ಟೇಸ್ಟ್ ಎಡ್ಡೆ ಬರ್ಪುಂಡು ಅಂದ್ ಯಾನ್ ಕೆಚಪ್ಲ ಪಾಡುಂಡೆ. ತೂಲೆ ರೆಡಿ ಆತುಂಡಲ, ಜಾಸ್ತಿ ಪೊರ್ತುಜ್ಜಿ, ಪೂರ ಬೇಯ್ತುದು ರೆಡಿ ಆದುಂಡು. ಮಸ್ತ್ ಪಂಡ ಮಸ್ತ್ ಟೇಸ್ಟ್ ಆಪುಂಡು ಉಂದು. ಇತ್ತೆ ನಮ ದಾಲ್ ಪೂರ ಮಲ್ಪತೆ ರೈಸ್ಗ್ ನುಪ್ಪುಂಡ್ರೆಗ್, ಅದಕ್ಕೆ ಒಂದು ಸೈಡ್ ಡಿಶ್ ಆದ್ ಉಂದೆನ್ ಮಲ್ಪುಲೆ ನಿಕ್ಲು. ಜಾಸ್ತಿ ಕ್ವಾಂಟಿಟಿ ಇಡ್ಲ ಮಲ್ಪೊಡು. ಇಂಚ ಯಾನ್ ಇಂಚ ಮಲ್ದೆನೆ ಒಂತೆನೆ ಮಲ್ತುದು ಒಂಜಿ ರಡ್ಡ್ ಪೀಸ್ ಪಾಡ್ದ್ ತಿಂಡನೆ ಮಸ್ತ್ ಶೋಕ್ ಆಪುಂಡು. ಒಂಜಾತ್ ಪಾಡೊಂದು ಇಂಚ ಕಟ್ ಮಲ್ತಿತ್ತಿನ ಕೊತ್ತಂಬರಿ ಸೊಪ್ಪು ಪಾಡೊಂಡೆ. ಆಂಡ್ ರೆಡಿ ಆತುಂಡು ಇತ್ತೆ. ಯಾನ್ ಗ್ಯಾಸ್ ಆಫ್ ಮಲ್ಪೆ, ಮಿಕ್ಸ್ ಮಲ್ತ್ ಪೂರ ಆಂಡ್. ಕೊತ್ತಂಬರಿ ಸೊಪ್ಪು ಪಾಡ್ದ್ ಗ್ಯಾಸ್ ಆಫ್ ಮಲ್ಪೊಡು. ದುಂಬು ನಿಕ್ಲೆಗ್ ಒರ ತೋಜನೆ ಎಂಚ ಆತುಂಡು. ಇತ್ತೆ ಚಪ್ಪೆಲ ಆತುಂಡು, ತೂವರೆಗ್ಲ ಬಾರಿ ಶೋಕ್ ತೋಜುಂಡು, ಅಂಚನೆ ಟೇಸ್ಟ್ಲ ಸೂಪರ್ ಆತುಂಡು. ಎನ್ನ ಮಗಕ್ಲ ಮಸ್ತ್ ಇಷ್ಟ ಆಂಡ್ ಪಂಡ ಶೋಕ್ ಆತುಂಡು, ಸ್ಪೈಸಿ ಅದ್ ಲಾಯ್ಕ್ ಆತುಂಡು ಪಂದ್. ಆಯನಲ ಟೇಸ್ಟ್ ಒಂತೆ ಸ್ಪೈಸಿ, ಎನ್ಲಕ್ಕನೆ ಸ್ಪೈಸಿ ತಿನ್ಪಿನಾನೆ. ಅಂಚ ಇಷ್ಟ ಆಂಡ್ಗೆ ಆಯಕ್ಲ. ಅಂಚ ನಿಕ್ಲೆಗ್ಲ ಇಷ್ಟ ಉಂದೆನ್ ಇಷ್ಟ ಆಂಡ ಒಂಜಿ ಲೈಕ್ ಮಲ್ಪರೆ ಮಾತ್ರ ಮದಪೊಡ್ಚಿ. ಅಂಚನೆ ಸಬ್ಸ್ಕ್ರೈಬ್ ಮಲ್ಪಂದೆ ತೂವೊಂದುಲ್ಲೆರ್ ಅಂದಾಂಡ ಸಬ್ಸ್ಕ್ರೈಬ್ಲ ಮಲ್ಪುಲೆ ನಿಕುಲು. ಅಂಚನೆ ಸಪೋರ್ಟ್ ಮಲ್ಪುಲೆ ಪಂದ್ ಆಯಿನಾತ್ ಶೇರ್ಲ ಮಲ್ಪುಲೆ. ಅಂಚ ಪನೊಂದು ಇನಿತ ವಿಡಿಯೋ ಇಡೆಗ್ ಎಂಡ್ ಮಲ್ತೊಂದುಲ್ಲೆ. Okay, bye.